ಇತ್ಲೇನು ತುಳು ಅಮ್ಮು ಟಿವಿಗೆ ಮೂಕೆಡು ಎದುಕೊನುವ ತುಳುಕುಲ ಲಿಪಿ ಉಂಡು ಬಲೆ ನಮ್ಮ ಆಯ್ನಾತ ತುಳು ಲಿಪಿ ಕಲ್ಪುಗ ಇಂಕ್ಲೆಗ್ ಸಪೋರ್ಟ್ ಮನ್ಪರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಭುವನ್ ಭುವನ್ ಲಕ್ಲೆ ಬಾಬು ಸ್ಕೂಲುಗು ಲೇಟ್ ಆಪುಂಡು ತುಲೆ ಅಮ್ಮ ಈರ್ನ ಫೇವರೇಟ್ ಮಂಜಲ್ದಿರತ ಗಟ್ಟಿ ಮಂತಿದ್ದೀರಿ ಲಕ್ಲೆ ಬೇಗ ದಾದೆ ಪಪ್ಪ ದಾದೆ ಪಪ್ಪ ಈತ್ ಬೇಗನೆ ನಕ್ಕ ಯಾರತೆ ಯಾನ್ ಕೊಡಲು ಒಂತೆ ಪಡ್ತು ಜೈದ್ವೇತೆ ಇಂಬೆ ನಾನಲ್ಲ ಲಕ್ಕದಿದ್ದೇನ ದೇ ಈರ್ ತಿಂಡಿ ತಿನ್ಲೆ ಇರೇ ಬಕ ಡ್ಯೂಟಿ ಲೇಟ್ ಆಪಜ ಹಾ ಆವು ಹಲೋ ಹಾ ಪನ್ನೆ ದಾದಾಂಡು ಹೋ ಅಂದೆ ಯಾನಿತ್ತೇನೆ ಬರ್ಪೆ ದಾದೆ ದಾದಾಂಡ್ ಬಾರಿ ಅಮಸರಡುಲ್ಲಾರ ದಾಲೆಜ್ಜಿ ಅಲ್ಪೊಂಜಿ ಬ್ಯಾಂಕ್ಗ್ ಕಲುವೇರು ಪೊಗ್ಗುದು ಮಾತ ಕೊನತೇರಿಗೆ ಅಂಚ ಟೇಷನ್ ಹಿಡಿದು ಕಾಲ್ ಬತ್ತಂಡು ಯಾನ್ ಅರ್ಜೆಂಟ್ ಇತ್ತೇನೆ ಪಿದರ್ವೆ ಆವಿಯೇ ಈರ್ ಪಿದರ್ಲೆ ಬೇಗ. ಬಾಯ್ ಡ್ಯಾಡಿ ಟೇಕ್ ಕೇರ್. ಹಾ ಪುಟ್ಟ ಟೇಕ್ ಕೇರ್. ತಿಂಡ್ರೆ ತಿಂದ ಆಂಡತ ತುಲ ಬಸ್ಲ ಬತ್ತನ್ ಬೇಗ ಪಿದರ್. ಆವಮ್ಮ ಟಾಟಾ ಬಾಯ್ ಬಾಯ್. ಹಲೋ ಪಲ್ಲೆ ಮೇಡಮ್. ಮೇಡಮ್ ಚೂರು ಬುವಿಗೆ ಬುದ್ಧಿ ಬಂದೆ. ಕ್ಲಾಸ್ ತ ಜೋಕ್ಲಿನ ಪೆನ್ ಪೆನ್ಸಿಲ್ ಲಬ್ಬರ್ ಮಾತ ಲಕ್ಕಾವೆ ಆಯ್ಡ ಕೇಂದ ಯಾನು ದೇಜ್ಜಿ ಪಂದು ಸುಳ್ಳು ಪಂಪೆ ಎಕ್ಸ್ಪೆಕ್ಟೆಡ್ ಫ್ಯಾಮಿಲಿ ಹಿಡ್ದು ಬೈದಿನಾಯೆ ಅಮ್ಮೇರ್ ಪೋರಿಸ್ ಪಂದು ಎಡ್ಡೆ ಬುದ್ಧಿ ಇಪ್ಪು ಪಂದು ಎನ್ನುಂಡ ಇಂದೆ ಅಮ್ಮೇರ್ನ ಮರ್ಯಾದಿನಿ ದೆಪ್ಪು ಲೆಕ್ಕ ತೋಜುವೆ. ಓ ಅಂದೆ ಈ ವಿಷಯತ್ತೆ ಈರ್ ಪಂಡಿಬಕನೇ ಗೊತ್ತಾಯಿ ನಿಂಕ್ಲೆಗ್. ಸೋ ಸಾರಿ ಮೇಡಮ್. ಆಯ್ ಇಲ್ಲಡೆ ಬತ್ತೇನೆ ಇಂಕ್ಲಾಯಗ ಬುದ್ಧಿ ಪನ್ಪ ಅವೇ. ಹಾ ಹಾ ಹಾವ್ ಕಟ್ ಮನ್ಪೆ. ಓಕೆ ಮೇಡಮ್. ಬಯ್ಯದ ಪೊರ್ತು ಒಂದು ವಿಷಯನ ಅರೆಗ ಕಾಲ್ ಮಂತದ ತೆರಿಪಾವೋಡು. ಹಲೋ ದೇ ಇನಿ ಬಯ್ಯ ಒಂತ ಬೇಗ ಬಲ್ಲೆ ಅವೇ. ದಾದ ವಿಷಯ ದಾದಾಂಡು ಭುವಿನ ಶಾಲೆರ್ದು ಕಾಲ್ ಬೈದಂಡು. ಭುವನ್ನ ಟೀಚರ್ ಕಾಲ್ ಮಂತಿನ ವಿಷಯನ ತನ್ನ ಕಂಡನಿಗೆ ತೆರಿಪಾವಲು. ಐಕ್ ಈರಾಯ್ಗೊಂತ ಬುದ್ಧಿ ಪನ್ಲೆ. ಓಹೋ ಅಂಚೆನ ವಿಷಯ ಆವು ಇನಿಯಾನು ಅಂತ ಬೇಗ ಬರ್ಪೆ ಬಯ್ಯ. ಹಾ ಆವು. ಓ ಇಮೇನ ಶಾಲೆದ ಬಸ್ ಬತ್ತುಂಡು. ಅಮ್ಮ ದಾದ ತಿಂಡ್ರೆ ಮಂತಿದಾರೆ. ತಿಂಡ್ರೆ ಪುರ ಕೊರ್ಪೆ ಸುರು ಪೋದು ಕೈಕಾರ್ ಮೋನೆ ದೆಕ್ಕದು ಬಲ. ಹಾ ಆವಿ ಅಮ್ಮ. ಭುವಿ ತಿಂದ್ರೆ ಮಾತ ತಿಂಡೆನಾ ದಾದ ಮಲ್ತೊಂದುಲ್ಲೆ ಇತ್ತೆ. ಹಾ ತಿಂಡ್ರೆ ಪುರ ತಿಂಡೆ ಇತ್ತೆ ತುಳು ಅಮ್ಮು ಟಿವಿ ಕಾರ್ಟೂನ್ ತೂಂದುಲ್ಲೆ ಅಂದ ಭುವಿ ಹೊರ ಇಡೇ ಬಲ ದಾದೇಣ್ ಪಪ್ಪ. ನಿಕ್ ಪುಣ್ಯಕೋಟಿ ಪನ್ಪಿನ ಪೆತ್ತದ ಕತೆ ಗೊತ್ತುಂಡ. ಓ ಅಂದೆ ಪಪ್ಪ ಅವು ಕತೆ ಗೊತ್ತಳು ಶಾಲೆಡ್ ಪಾಠ ಅಡಿತ್ತಳು. ಆ ಕತೆಟ್ ಪುಣ್ಯಕೋಟಿ ಪೆತ್ತ ಸತ್ಯಗ ಬೊಕ ಕೊರ್ನ ಪಾತ್ರಗ ತಪ್ಪೆರ ಬಲ್ಲಿ ಪಂದ್ ತನ್ನ ಜೀವನೇ ಬಲಿ ಕೊರ್ನ ಕತೆ ಅತೆ. ಹಾ ಅವ್ವೆ ಗುಡ್ ನೆನಪುಂಡ ಪಂಡ ನಿಕ್ ಬಾಲೆ ಬೊಕ ಅಂಚೆನೆ ಸತ್ಯ ಹರಿಶ್ಚಂದ್ರ ಪಂದುಲ್ಲತ ಆಯ್ನ ಕತೆ ಗೊತ್ತುಂಡೆ ಇರೆಗ್. ಅಂದು ಪಪ್ಪ ಅವು ಕತೆಲಾ ಇಂಕ ಗೊತ್ತುಂಡು ಅವಲಾ ಪಾಠ ಅಡಿತ್ತಂಡು.
ರಾಜ ಹರಿಶ್ಚಂದ್ರ ಸತ್ಯಗಾದ ತನ್ನ ರಾಜ್ಯ ಒಡದಿ ಜೋಕ್ಲಿಯನ ಕಳೆವನ್ನುವೆ. ಸತ್ಯ ಪಾತ್ರದ ಬಲಟೆ ಆ ಪರಶಿವನ ದರ್ಶನನು ಪಡೆಯೊಂದಿನಾಯತೆ. ಹಾ ಅಂದು ಬಾಲೆ ಈತು ಪುರ ವಿಷಯನ ತೆರಿಯೊಂದಿನ ಈ ದಾಯೆ ನಿನ್ನ ಶಾಲೆಡು ಸುಳ್ಳು ಪನ್ಪಿನಿ ಲಕ್ಕವನು ಮಾತ ದಾಯೆ ಈ ಮಲ್ಪುನ ಅವು ಮಾತ ತಪ್ಪತ ಬಾಲೆ. ಅವು ಅವು ಯಾನ್ ಪೊಲೀಸ್ ಇನ್ಸ್ಪೆಕ್ಟರ್ ಅತ ಎನ್ನ ಬಾಲೆ ಈತಿಯಲ್ಲಿಯ ಏಜಿಡ್ ಸುಳ್ಳು ಪಂದು ಲಕ್ಕಾಂಡ ಎಂಚಾವು ಎಂಕ್ ಬೇತಕಲ್ನ ಎದುರುಡು ತರೆದಿರ್ತದ ಪಾತೆರ್ರ ಆಪುಂಡ ಈ ಪನ್ ಬಾಲೆ. ಅಂದು ಬಾಲೆ ಎಂಚ ಪುಣ್ಯಕೋಟಿ ಪೆತ್ತ ತಾನು ಕೊರ್ನ ಒಂಜಿ ಪಾತೆರನು ಒರಿಪಾಯರ ತನ್ನ ಜೀವನೇ ಬಲಿ ಕೊರಿಯರ ರೆಡಿಯಾದಿತ್ತಂಡು. ನಮ್ಮ ಜೀವನಾಡು ಆಯ್ನಾತ್ ಸತ್ಯನೇ ಪಾತೆರೋಡು. ಅಮ್ಮ ಪಂಡಿನ ಪಾತೆರ ಸರಿ ಈ ನನದುಂಬುಗು ಎಡ್ಡೆದ ಬಾಲೆ ಆದ ಜೀವನ ಮನ್ಪೋತ. ಆ ಆವು ಡ್ಯಾಡಿ ನನ್ನ ಏಪಗ್ಲ ಸುಳ್ಳು ಪನಂದ ಲಕ್ಕಾವಂದ ಎಡ್ಡೆ ಸ್ಟೂಡೆಂಟ್ ಆದ ನಿಕ್ಲೆಗ್ ಪೂರ ಎಡ್ಡೆ ಪುದರ್ ಕನಪೆ. ಸಾರಿ ಅಮ್ಮ ಪಪ್ಪ. ಗುಡ್ ಬಾಲೆ ಇತ್ತೆ ಎಂಕ ಮಸ್ತ್ ಖುಷಿಯ ಒಂದುಂಡು. ಇಲ್ಯ ಪ್ರಾಯಡೆ ಮಾತಾ ಜೋಕ್ಲೆಗ್ ಎಡ್ಡೆ ಆಚಾರ ವಿಚಾರಲೆನ ಇಲ್ಲಡೆ ಕಲ್ಪಾಲೆ. ಎಡ್ಡೆ ಯೋಚನೆ ಎಡ್ಡೆ ಆದರ್ಶ ಇತ್ತಿನ ಬಾಲೆ ದೇಶದ ಒಂಜಿ ಎಡ್ಡೆ ಪ್ರಜೆ ಆಪಿ. ನಿಕ್ಲೆಗ್ ಇಂಕ್ಲೆನ ಈ ಕತೆ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಬೊಕನೆನೆ ಪುಡೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಕೈ ತಳ್ಳುಪ್ಪುನ ಬೆಲ್ ಬಟನ್ ಒತ್ತುಲೆ. ಜೈ ತುಳುನಾಡು. ನನದುಂಬಾಗ ನಾನೊಂಜಿ ಹೊಸ ಕತೆಡ್ ತಿಕ್ಕುಗ.